ಕನ್ನಡ ಸೊಲ್ಮೇಲು ಮಾತಿರಲ್ಲ ಫುಲ್ಲ ಕಾಣದ ಸೊಲ್ಮೇಲು ಎಂಗಳಿತ್ತೆ ಕೂಡ ಟಾಟಾ ಬಿದ್ದಾಡಿಯ ದೂರ ದಿಯಾ ದಿಯಾ ಓ ದಿಯಾ ಚಾ ಪೂರ ಪರ್ದ್ ಕೂಡ ಪಿದಾಡಿ ಎಂಗಳು ಮುರಾನಿಡ್ದಿಂಚಿ ಕಂಟಿನ್ಯೂಸ್ ಪೋಂದುಲ್ಲ ಪಂಡ ಬಸ್ ಟಾಂಡ ಬಚ್ಚುಂಡತ್ತ ಗಾಡಿ ಡೈನೆಟ್ ಕ್ಯಾರ್ ಹಾಕುಜಿ ದಿನೋಲ ಪೋಯರ್ಲ ಕ್ಯಾರ್ ಹಾಕುಜಿ ಗಾಡಿ ಡೈನೆಟ್ ಇನ್ನು ಕೆಲವು ಕಡೆಗೆ ಪೋಯರುಂಡು ಬಂಟ್ವಾಳ ಪೋಯರುಂಡು ಪುರಾಲ್ ಜಾತ್ರೆಗೆ ಒಂಚೂರು ಕನೇರ ಪೋಯ್ ಒಂಚೂರು ಕನಕ ಪುರಾಲ್ ಜಾತ್ರೆ ಏನ್ ಚಾಕಿನಿ ನಾಯಿ ಕೂಡ ಬರುತ್ತಲ್ಲ ಅಕ್ಕ ಕಿನಿ ನಾಯಿ ಈ ಪರಬಾಯ ಲಕ್ಕ ಬೋಡ ಕಲ್ಲರಿ ಪುರ ಎನ್ನ ತುಲ ಒಂಜಿ ಪೂಜೆ ಕಲರ್ ಇಚ್ಚಿ ಬೊಲ್ದಿ ಇಚ್ಚಿ ತುಲ ಅಜ್ಜಿ ಪರಬು ಓಡೆಗ್ ಎಂಕಲಿತ್ತೆ ಬಂಟ್ವಾಳದ ವಿಎನ್ಆರ್ ಗೋಲ್ಡ್ ಒಯ್ದ ಬರಡು ಕೂಡ ನೆಫ್ಟ್ ಅವೇ ಹೊರ ತೆಗೊಂಡು ಇದು ಬರೋ ನೆಕ್ಲ ನೂಲೆ ಬರೋಡ ಕಮ್ಮಿಯಾ ನೆಟ್ ಅಲ್ಲ ಕಾಯಿ ಮರಲ್ಲ ಜಾಸ್ತಿ ಇಲ್ಲ ಅದಕ್ಕೆ ಬಿಕ್ಕಂದು ಡೈಲಿ ಕರಿಯ ಒಂದು ಟಿವಿ ಅವೇ ನನಗ Vamos, corta, gorle. Corta.
ನೂಲ್ ಪಾಡೋಲ್ಲ ಇಡೀಗೆ ನೂಲ್ ಬರ್ತದೆ ನೂಲ್ ಪಾಡ್ಯಾರ అది ఏది పోవని ಇತ್ತಿನ ಖರಾಬ್ ಆದ ಮುತ್ತದ ಇತ್ತದು ಒಂದುಲ್ಲ ಪಂಡ ಗಡ್ಡೆ ಮುಕ್ಕಲ್ ಎನ್ನ ಬೈಕಿಗೆ ಏತ್ ಬೋನ ಮುತ್ತದಂತೆ ಗಡ್ಡೆ ಅವು ಉದಾದ ಗೊತ್ತಿಲ್ಲ ಮುತ್ತೆ ಅಲೆ ಇವಾಗ ಬಚ್ಚು ಜಾ ಕೈ ಇರ್ಲೇಕ ರಡ್ಡು ಕಾರ್ಡ್ ಉಂತಾರ ಅಲೆ ಕಾಪುಡ ಜಾಸ್ತಿ ಅದೇ ಬಲ್ಲುಡ ಅದಕ್ಕೆ ಗೊತ್ತಾಯ್ತಾ ವಿಡಿಯೋ ತೆಗೆಯೋದು ಇಲ್ಲವಾ ಬಾಲಿನ ಪಿದ ಇರ್ಬಿಡ್ತೀನಿ ಅದೇ ಬಾಲೆ ಅಂಬ ಬರೋದುಂಟು ಶೇ ದಾದದೆ ಅಲ್ಮೆ ಬಾಳೆ ಪಿದೆ ಮಗ ಮಹಿಷಾಬಾ ಇನ್ನು ಮಗಳೇ ಅಂದ್ರೆ ಬಿಡತ್ತ ಮಗಳೇ ಶೆಂಡಿ ವಾಲಿ ಬಾ ಎಬೇ ಶಿಶಿ ದೇವರೇ ಶೆಂಡಿನ ಇನ್ನು ಅಂಬೆ ಪೋತುಜದೆ ಅಂಬೆ ಪೋತುಜ ಪೋತು ಬೊಕ ಅಂಬೆ ಹೋದ್ರೆ ಬಗಿತ್ತದಾನೆ ಪುಲಿಗೇಶನಲ್ಲ ಕಾಲ್ಪುನು ಅಷ್ಟೇನಿದಲ್ಲ ಬೈಜ್ಜ ಅಂಬೆ ಬಾಯರೆ ಅಂಬೆ ಬಾರ್ ಬಾರ್ ಒಲ್ಲ ಐಸ್ ಕ್ರೀಮ್ ದಿತ್ತಾನ ಅಂಬೆ ಬತ್ತು ತಿನಿಯರ ತುಲ್ಲ ಚಕ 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 ಐಸ್ ಕ್ರೀಮ್ ದಿಪುನಾ ಆರ್ ಬತ್ತದ ತಡ್ಡಿಯೋಡು ಉಂಟೊಂತುಂಡು ಅಂದ ಯಾನ್ ತೂತು ಜತ ಐತ ಅಂಬೆ ಪುರ ತಡ್ಡಿ ಅಡ್ಡ ದಿತ್ತು ಐತ ಅಂಬೆ ಪುರ ಎಂಕ್ ತುಯರ ದಿತ್ತು ಈ ಬರೊಂದೆ ಇಜ್ಜಾಂಡ ತಾಲಿ ಯಪ್ಪುನಗ ಈ ಬಂಟು ಅಲರ್ದು ಏಪ ಬೈದದೆ ಬಂಟು ಅಲರ್ದು ಏತಂಟೆ ಬೈದ ಏನೇ ಮೂಜಾರೆ ಅವ ಎಂಕಲ್ಲ ಬಾರಿ ಮಲ್ಲ ಒಂದು ಇನ್ಸಿಡೆನ್ಸ್ ಆಣ ಎಂಕಲ್ ಒಟ್ಟಿಗೆ ಬೈದಿಜ ಮಕ್ಕಳು ದುಂಬು ಬರ್ತದ ಪಿದಾಯಿಕುಲ್ದು ಯಾನು
ಯಾನು ಬೊಕ್ಕ ಬತ್ತದ ಅಂಚ ಪೂರಾಂಡ್ ಅಂಚ ಬೊಕ್ಕ ವ್ಲಾಗ್ ಮನ್ಪೆರ ಇತ್ತೆ ಗಂಟೆ ಬೈಯಾಂಡ್ ಇತ್ತೆ ಬೈಯಾಂಡ್ 5:30 ಗಂಟೆ ಅಂಡ್ ಇತ್ತೆ ಮಂತೊಂದುಲ್ಲೆ ನಿಕ್ಲೆಗ್ ಜ್ಯುವೆಲರಿದ ರೇಟ್ ಪನ್ಪೆ ಬೊಕ್ಕಾನ್ ಇತ್ತೆ ಎಂಚೊಂಡು ರೇಟ್ ಎಂದು ಪೂರ ಐತ ಬಗ್ಗೆ ಪೂರ ನನ್ನ ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮನ್ಪುಗ ಇಟ್ಟಿನಿ ಗುರುವಾರದ ಬೇಲೆ ಮಸ್ತ್ ಉಂಡಿನಿ ಕ್ಲೀನಿಂಗ್ ಪೂರ ಬಾರಿ ಸೋಕೊಂಡು ಹಲ್ವಾ ತೋರಿಸ್ಬೋವಲ್ಲ ಬಲ ಬಲ ಅಲ್ಲ ತೂಲದು ಅಂಚ ಬೊಕ್ಕ ಕಂಟಿನ್ಯೂ ಮನ್ಪುಗ ಬೇಲೆ ಶುರು ಮಂತೊನ್ಗ ಬ್ಲಾಗ್ ತೂಪಿನಿ ಇತ್ತು ಬ್ಲಾಗ್ ಪಾಡಿಯಾನ ಗಂಟೆ 5:40 ಪಾಡ್ದ 5:40 ಬ್ಲಾಗ್ ಪಾಡಿಯ ಬ್ಲಾಗ್ ಪಾಡಿನ ತುಯ್ಯರ ಗುಲ್ಲುವಲ್ಲ ಅಲ್ಲ ಟ್ಯಾನ್ ಟ್ಯಾನ್ ಅಂದು ಲೈವ್ ಬಂದಾಗ ಮೂಲಜಿ ಬಾಕಿಲು ಬಿಟ್ಟು ನಾ ಕೇಳು ಮೇರೆ ಲಾಕ್ ಮಾಡ್ದೇರು ಬಾತ್ರೂಮ್ ಡೇರಿಯೇ ಏರ್ ಮಾಡಿದೀನಿ ಇಂದ ಲಾಕ್ ಮಾಡ್ದೇರು ಏರ್ ಮಾಡಿದೀನಿ ದಿಯಾನಾ ದಿಯಾ ದೊಡ್ಡಪ್ಪನ ಲಾಕ್ ಮಾಡ್ದಾರ ದೊಡ್ಡಪ್ಪನ ಬೆಂದ್ರೆ ಲಾಕ್ ಏರ್ ಮಾಡಿದೀನಿ ದಾಯೆ ಬೊಕ ನಮ್ಮ ಇಂಚ ಪೋಪನ್ ಬೆಂದರಗ ಇಂದದೆ ಇಂದ ನಿಮ್ಮಲ ಅಮ್ಮ ನಮಗೆ ಮೀನ್ಕಾಯಿ ಅನ್ನುಂಡು ಮೀನ್ಕಾಯಿ ದಿಯನ ಉಂಡುದುಲಾತನು ಚಿಕ್ಕಿ ಮುಳ್ಳು ನೀರು ದಿಯೊಂದುಲ್ಲೇರು ಪರ್ರೆ ಅಕ್ಕ ಉಪ್ಪು ಕರಿ ಬೈಯರಿಂದ ಮೀನು ಕಾಯರೆ ಈ ಅಟಿಲ್ದೋನೆ ಉಲ್ಲಾತ ಒಂದು ಪಂಡಿ ಬೊಕ್ಕ ಏನ್ ಪೋಯಿನಿ ಎನ್ನಲ ಫ್ರೆಶ್ ಅಪ್ ಮಾಡಿ ಒಂದು ಲಾಟ್ ಗೊಚ್ಚು ಎಕಡಿ ಬಿಟ್ಟು ಬರ್ತಾರೆ ಈಗ ನಾಲ್ ಕಣ್ಣಲ್ಲಿ ಸತ್ಯ ಆಗ್ಬಿಡು ಶೋಭಾ ಶೆಟ್ಟಿ ಮಾಡ್ಪೇರು ಪಾಪ ರೌಲ್ನ ಮಲ್ಪೇರು ಮೂಲ್ನ ಮಲ್ಪೇರು ಬಾವಾ ಉಪ್ಪು ಗಟ್ಟಿ ಮಲ್ತೆ ಅಮ್ಮ ಮಲ್ತೇರು ಅಮ್ಮ ಮಲ್ತೇರು ಉಂಡೆ ಹೊರಡಿಯಲ್ಲಿ ಮಲ್ಲೆ ದೊಡ್ಡಪ್ಪ ದೊಡ್ಡಮ್ಮ ಪೂರ ಮಲ್ತೀರ ಅಟಿಲ್ ಮಲ್ಲೆ दिया दादे दादा दादा ದೊಡ್ಡಮ್ಮ ಪೂರ ಮಲ್ತೇರು ಮೀನು ಫ್ರೈ ಮಲ್ತೇರು ಪೀರ್ ಉಪ್ಪು ಕರಿ ಮಲ್ತೇರು ಅಲ್ಲ ಅಮ್ಮಲ್ಲಲ್ಲ DRP ಕೋಟೆ ನಮ್ಮ ಸುಳ್ಳು ಕಣ್ಪು ನಾವೇ DRP ಕೋಟೆ ನಮ್ಮ ಸುಳ್ಳು ಪಂಡಿ ರಂಬುಸ್ಕೂಜಿ ತುಲೆಗೆ ಏತು ಮಲ್ಲ ಚಾಲು ಉಂದು ಈ ಕೋಟೆನ ಬಾವಾ ನದೆ ಅಂತ ರಡಿ ದಿಪ್ಪಿ ಬರುತ್ತೆ ನಗಾನ ಅಂದು ಅದು ಪೂರ ಗಂಡ ಬಟ್ಟ ಬೈದಿದ್ದಲ್ಲ ರೆಡ್ ದಿಪ್ಪಿ ಅದೆಲ್ಲ ದಿಪ್ಪೇನದೇ ದಿ ಓ ತೋ ದಿ ಒಂದು ಹೊಲ್ತ ಕ್ಯಾಟ್ರಿಂಗ್ ಒಬ್ಬ ಏನ ಕೊಟ್ರೆ ಕೋಟಿಯನ್ ಕ್ಯಾಟ್ರಿಂಗ್ ಕನೆ ದಿನ
ಜ್ಯುವೆಲ್ಲರ್ಸ್ ಬೈದಿನ ಮಾತ್ರ ವಿಡಿಯೋ ಮಂದಾಯ್ತಾ ಬುಕ್ಕಿದಲ್ಲಪ್ಪ ಬಿಲ್ಲು ತರುಂಡು ಮೊಲ್ಲದಾದಯ ಕೋಡೆ ಅನ್ ವೀಡಿಯೋ ಇಟ್ಟು ಬಲ್ತಂದಲ್ಲೇ ದಿಯ ಒಲ್ಲೊಂದು ಬಲ್ತೊಂದಿಲ್ಲ ಒಂದು ಜ್ಯುವೆಲ್ಲರಿ ಕಂದ ಏನಾರು ಗೋಲ್ಡ್ ಉಂಟು ಪೋಲೆ ಬಿಲ್ಲು ನಾಡು ಪೋಲೆ ಅಪ್ಪ ಬಿಲ್ಲು ನಾಡುದಿಲ್ಲ ಪೋಲೆ ಒಂದು ದಾದ ಪಂಡ ಏತ್ ಕನ್ನದ ಅದೇ ಆ ಕನ್ನದ ಒಂದು ಥ್ರೆಡ್ದಲ್ಲ ಒಂಜಿ ಕಂತೆ ತೂವೋಡು ಥ್ರೆಡ್ದ ದಾದ ಅಂದು ಅದ ಪಂಡ ನಾನು ಆ್ಯಕ್ಚುಲಿ ಇಗ್ಲೇ ತೋರಿಸ್ಬೋಜಿಂದ ಇತ್ತೆ ದಾಯ ಪಂಡ ಸ್ಪೆಷಲ್ ಒಂಜಿ ವೀಡಿಯೋಡು ಜ್ಯುವೆಲರಿ ಕಲೆಕ್ಷನ್ ಪನ್ಪುನ ವೀಡಿಯೋಡು ತೋರಿಸ್ಪಾಗ ಐತೆ ಪನ್ಕ ಬಂದಿತ್ತೆ ನಾನು ನಿಕ್ಲೆ ಬಂಗಾರದ ರೇಟ್ ಬಂತೆ ಅವು ಅಂದರೆ ಚುಮ್ಮಿ ಅವಲಾರ ನಮಕ್ ಸುಮಾರು ಡಿಸೈನ್ ತೋರಿಸ್ಪಾಯಿರತ್ತ ಆ ರೋಡಿಯಮ್ದ ಪುರ ಅಪಗ ಪುರ ದಾದದೆ ಎಂದು ಎಜ್ಜಾಂಡದೆ ಅಪಗ ಪುರ ವಿಡಿಯೋನೆ ಮಲ್ತಿಜಿಂದ ರೈಟ್ 8 ಗ್ರಾಮ್ 8 ಪ್ರೈಸಸ್ ಪುರ ಪಂಡೇರತ್ತ ಇಜ್ಜಿದೆ ಅವು ಪುರ ವಿಡಿಯೋನೆ ಮಲ್ದಿಜಿ ದಾದ ಗೊತ್ತುಂಟ ಅವೇನು ತೋರಿಸ್ಪಾಯದ ಎಲ್ಲ ನಕ್ಲಿಸುಲು ಪೂರ ಇತ್ತನತ್ತ ಅವು ಪೂರ ಏಟ್ ಪವಂದದೆವು ಒಂಜರೆ ಪವನ್ ಪಂಡ 16 ಗ್ರಾಮ್ ನೆಟ್ ಐಟ್ 16 ಗ್ರಾಮ್ ಮುಟ್ಟ ಉಂಡು ಬೊಕ್ಕಾಕಲ ವೇಸ್ಟೇಜ್ ಮೇಕಿಂಗ್ ಚಾರ್ಜ್ ಪೂರ ಉಂಡತ ಅವು ಪೂರ ಸೇರಿ ಒಟ್ಟಿಗೆ 14-15 ಅಂಚ ಪೂರ ಅವು ಪೂರ ಅಂಚಿನದು ಒಂಜರೆ ಪವಂದುಲ ಇದ ಕಂಟಿಲ ಅವು ಪೂರ ಎಲ್ಲೆಲ್ಲ ದೀದಿತ್ತ ಅವು ಐಟ್ ಒಂಜಿ ರೋಡಿಯಮ್ ಮಿಕ್ಸ್ ಇತ್ತು ನಾವು ಭಾರಿ ಶೋಕ್ ಇತ್ತು ಬಟ್ ನಮ್ಮದಾದ ಬಣ್ಣ ನಮ್ಮಂತೆ ತೋರಾದು ನಮ್ಮ ಚೆಸ್ಟ್ ಅಂತ ಮಲ್ಲ ಇಟ್ಕೊಂಡು ಜಸ್ಟ್ ಈಟೆಗೆ ಬರ್ತೀನಿ ಐದು ಬೊಕ್ಕ ನಮ್ಮ ಇಂಚ ಥ್ರೆಡ್ ಪಾಡೋಡು ಹಾಕೊಂಡು ಇಂಚ ಥ್ರೆಡ್ ಪಾಡ್ಪಾಡು ಹಾಕು ಒಂಜ ಥ್ರೆಡ್ ಪಾಡೋಡು ಇಂಚಿನ ಅಡ್ಜಸ್ಟೇಬಲ್ ಉಂಡತ ಇಂಚಿನ ಇನ್ನೇನು ಪಾಡ್ಪಾಡು ಹಾಕೊಂಡು ಆಮೇಲೆ ಪಾಡ್ಪಾಡೋಣ ಕೂಡ ಐತೆ ಬಂಗಾರ ಜಾಸ್ತಿ ಹಾಕೊಂಡು ಬೊಕ್ಕಿತ ರೇಟ್ ಎಂಚುಂಡು ಪಂಡ ಎಂಕುಲ್ದು ತೊನ್ನ ದುಮ್ನಾನಿ ಪಂಡ ಬುಧವಾರದಾನಿ ಏತಿತ್ತಿಂದೆ 4,800 ಏತೆ 4,770 ಇತ್ತುಂಡು ಎಂಕುಲ್ದ ತೊನ್ನಾನಿ 4,800 ಅತದೆ 1 ಗ್ರಾಮಿಗೂ 4,800 ಬೊಕ್ಕ ಎಂಕೊಂಜಿ ಮಸ್ತ್ ಯಾನ್ ಹೊರ ಎಣ್ಣಿನಿ ನಮ್ಮ ಎಂಕ್ ಮೇಟಲೊಂಜಿ ಆವಡು ಇತ್ತಂಡು ತೂವೋಡು ದೊತ್ತನೋಡು ದಾದಾಪ್ ನಂಗೆ ಗೊತ್ತಿದ್ದು ತೂವೋಡು ದೊತ್ತನೋಡು ಬಂದುಂಡು ಬೊಕ್ಕ ಯಾನ್ ಮೊಳ್ಳಡೆ ಸುಮಾರು ಬಂಗಾರ ಉಂಡು ಪರತ್ಪುರ ಯಾನ್ಲ ಎಣ್ಣಿನ ಅಂಚೆ ನಮ್ಮ ಕುಂಜೆ ರೀತಿದ ನಮಕ್ ಪಾಡದ ಬರ್ಕೊಂಡಿ ಬೋರ್ ಆದಿಪ್ಪುಂಡತ ಅವೇ ಚೈನ್ ಪಾಡೋಡತ ಅವೇ ಸರ ಅಲ್ಲ ಮೊಬೈಲ್ ದೊತ್ತೊಂದು ಅವೇ ಸರ ಪಾಡೋಡತ ಬಂದು ಅಂಚ ಅವೇನ ಕೊರ್ದು ಬೇತೆ ದೊತ್ತೊಂದುಗ ಅಂದ್ರೆ ಯಾನೆನ್ನೋ ಒಂದಿತ್ತೆ ಬಟ್ ಅವು ನಿಜವಾದ ನಮಕ್ ಮಸ್ತ್ ಲಾಸ್ ನಮಕ್ ಮನ್ಪಂಡಲ್ಲ ಲಾಸ್ ದೊತ್ತೊಂಡ ಲಾಸ್ ನಮಕ್ ಅತೇ ಏಟು ತಿಕ್ಕುಜಿ ದಿಯಾ ಅತೇ ಏಟು ತಿಕ್ಕುಜಿ ಕೊರ್ನ ವೇಸ್ಟ್ ಬೊಕ 6 ಜ್ಯುವೆಲ್ಲರಿ ಪಂಡೆ ದಾದಪ್ಪ ನಂದಿತ್ತೆ ಬೊಕ 6 ಪಂಡೆ ಜ್ಯುವೆಲ್ಲರ್ಸ್ದಲ್ಲಿ ನಿಕ್ಲು ಓವುಲ ಕೊರಂಡ ವೇಸ್ಟ್ ನಿಂದ ಸುಮಾರು ಇತ್ತು ನತದ ಎಲ್ಲಿಲ್ಯ ಕೇಬಿತ್ತ ಸುಮಾರು ಕೇಬಿತ್ತು ನಾವು ಮತ್ತೆ ಕೊರಂಡಲ ವೇಸ್ಟ್ ಐಕ್ ಬೊಕ ಮೆರ್ನಲ್ ಅಂಚನ ಒಂಜಿ ಟೈಟ್ ಒಂದಿನ ಒಂಜಿ ರಿಂಗ್ ಇತ್ತು ನಾವೇನು ಕೊರ್ಕ ಬಂದಿನಿ ಅನ್ ಬೊಕ ಮೋಲ್ ಬಂಡ್ಲ ಅವು ಕೊರಂಡ ವೇಸ್ಟ್ ನಂಚ ಓವುಲ ಕೊರ್ತುಜ ಪೂರ ಅಂಚೆನುಂಡ ಅವೇನು ದಾದ ಮನ್ಪುಂಡು ಗೊತ್ತ ಬೊಕ ಏತು ಪರತ ಬಂಗಾರಿಗೆ ಏತು ಬಣ್ಣಾರು ಬೊಕ ದುಂಬುದ ನಮ್ಮ ಏತು ಕಾಲ್ವಸ್ ಬೊಕ ದುಂಬುದ ನಮ್ಮ ಇತ್ತೆ 4,800 ಉಂಡತ ನಮ್ಮ ಕೊರ್ಪು ನಾಂಡಗೆ 4,300 ಕೊರ್ಪೆರ ಆರು ಪಂಡಿನ 4,300 ಉಂದತ್ತ ಆತ ತಿಕ್ಕುಜಿ ಅವೆ ಆತ ತಿಕ್ಕು ನಾನು ಅವಾಗ ಲಾಸ್ ಇಜ್ಜತ ಅವೆ ಆತ ತಿಕ್ಕುಜಿ ತೋಜೋಡು ಆವ ಪಂಡ ಎಂಚಂದು ಕಂತ ಬೊಕ ಏನಂದಿತ್ತು ಹೆಂಗ್ ಮಸ್ತ್ ಇಷ್ಟ ಅಂಡವು ಅವೇನು ದೊತ್ತ ನೋಡ ಅಂಡ ಎನ್ನ ಇತ್ತಿನ ಕೊರ್ದೆ ದೊತ್ತ ನೋಡು ಗಾಯ ಪಂಡ ಆತ ಐಕ್ ಮಸ್ತ್ ಐಕ್ ಏತು ಬಂದಿದೆ ಆ ಮಲ್ಲ ಯಾನ್ ತೋಷ್ ಪೈನೆಕ್ ಮೂಜರ ಪವನ ಹಿಂಗೆ ಮಸ್ತ್ ಖುಷಿ ಅಂಡ ಅವು ಟ್ರೆಂಡ್ ಅತ್ತು ಹಿಂಗೆ ಆಂಡಲ್ಲ ಇತ್ತದ ಟ್ರೆಂಡ್ ಬಂಗಾರ ಅತ್ತ ಓಲ್ಡ್ ಡಿಸೈನ್ ಮಾತ್ರ ಅತ್ತ ಒಂಜೆ ಅವನ್ ಚೈನ್ ಅಂಚೆ ಶೋಕ್ ಇತ್ತು ಆವಡಂಚಿ ಅಂದು ಮಾತ್ರ ಲೇಟೆಸ್ಟ್ ಒಂದು ಡಿಸೈನ್ಸ್ ಲೇಟೆಸ್ಟ್ ಬೊಕ್ಕದಲ್ಲ ಅದಾದ ಪನ್ಪುನು ದಾಲ ಇಜ್ಜಿ ಬಂದ್ರೆ ಈತೆ ಅಂಚೆ ಇಂಚೆಲ್ಲ ಅಂದೇನು ಕಂತಿ ಬೊಕ್ಕ ನಿಕ್ಲೆ ದೋಷ ಪದ ಚಂದ ಕಂತಿ ಬೊಕ್ಕ ಫಸ್ಟ್ ದೇವರ ದಿಯರುಂಡು ಅಂಚೆ ನಮ್ಮ ಕಂತಿನ ಗುರುವಾರ ಅಂಚೆ ಶುಕ್ರವಾರ ದೇವರ ಪುರ ದೀದ ಆಯ್ತು
బొక్క తోసిపోయి ನಾವು ನಿಕ್ಲೆ ಓವುಲ ತೋಸ್ಪಾಯಿ ರಾಯ್ಜಿ ದೇವೇರೆ ದೀಪನ ಪುರ ಆತ ಅಮಸ್ಸಾರಡ ಪುರದಿಂದ ಓವುಲ ತೋಸ್ಪಾಯಿ ರಾಯ್ಜಿ ಅಂಚ ಈ ಸಿಂಪಲ್ ಅದೊಂಜಿ ವಿಡಿಯೋ ಮಲ್ತೇನೆ ಎಂತಿನಿ ಅನಿಕ್ಲೆ ಕರೆಕ್ಟ್ ಅಲ್ಪ ಗ್ರಾಮ್ಸ್ ಪೂರ ಡಿಸೈನ್ ತೋಸ್ಪಾಡು ಪೂರ ಡಿಸೈನ್ ತೋಸ್ಪಾಡು ಗ್ರಾಮ್ಸ್ ಪನೋಡು ಆಯ್ತಾ ರೇಟ್ ಪನೋಡು ಪೂರ ಎನ್ನಿನಿ ಬೊಕ್ಕ ಎಂಕುಲು ಪೋನ ಮಸ್ತ್ ರಶ್ ಇತ್ತು నాకు ಎಂಕುಲು ವಿಡಿಯೋ ಸ್ಟಾರ್ಟ್ ಮಾಡಿ ನಾತ್ ರಶ್ ಇತ್ತಂಡು ಬಟ್ ಎಂಕುಲು ಪೋನ ಮಸ್ತ್ ರಶ್ ಇತ್ತು ಬೊಕ್ಕಲ ಈತ ಮದ್ವೆ ಸೀಸನ್ ಅಂತ ಅಂಚ ಬರೊಂದೆತ್ತೇರು ಪಾರ್ಟಿ ಅಂಚ ಬೊಕ್ಕ ಅದಾದ ವಿಡಿಯೋಲ ಮಾಡ್ತೀವಿ ಆತ ಮಂತೀನಿ ಯಾವ ಒಂಜಿ ಬ್ಯಾಗ್ ದೇಕನಕಲ್ಲ ಆವ ಪಂಡ ಇಡೆಗ್ ಈ ಬ್ಲಾಗ್ನು ಮುಗಿಪುಗ ನಾನು ಎಲ್ಲದ ಬ್ಲಾಗ್ ಇಟ್ಟಿಗ ಈ ಎಲ್ಲ ಜ್ಯುವೆಲ್ಲರಿ ಇನ್ನು ಪರ್ಚೇಸ್ ದ ಬ್ಲಾಗ್ ಓಕೆ ಬೈ ಬೈ ಕೋಡೆದ ವಿಡಿಯೋ ಇತ್ತಿನ ಕ್ವಶನ್ ಆನ್ಸರ್ ದಾದೆ ಪರ್ಂದು ಪನ್ನಕಲ್ ಆನ್ಸರ್ ರೈಟ್ ಓಕೆ ಇನ್ನಿತ ಕ್ವಶನ್ ಅಂಡಿ ತುಕ ಅಡ್ಡಮರಟ್ಟು ಬಡ್ಡೆ ಜೈಜೆ ಅಡ್ಡಮರಟ್ಟು ಅಡ್ಡಮರಟ್ಟು ಬೊಡ್ಡೆ ಜೈ ಬಡ್ಡೆ ಎತ್ತಿ ಬೊಡ್ಡೆ ಉಲಾಯಿ ಉಂಡೆ ಗೋಣಿಡ್ಕಂತ ಹೊಸ್ಪೋಡ